ಪರ್ಪಿನ ಬುಡ್ನೊಂದಂಡ ಪೊಣ್ಣು ನಿಗಾಂಟಿಯ ನನ್ನ ಮದ್ವೆ ಆಪಲ್. ಒಂಜಿ ಧೈರ್ಯದ ಪಾತೆರ ಬಂತೇರಿ ತೂಕ ಒಂಜಿ ಪರೀಕ್ಷೆ ಮಲ್ಪುಗ. ಓಯ್, ನೇ, ಮಲೆ ಇಂದು ಎಣ್ಣ ಪೊಣ್ಣು. ಹಾ ಮಲೆ ಒಂಜಿ ವಾರ ಮಣಿ ಪೂಜೆ. ಹಾ ಬಾರಿ ಬೇಜಾರು ಏನು ಮದ್ವೆ ಆಪೆ ಅಂತಾರೆ ಮಾಮಿನ ಮಗಲ್ ಅಂದ ಉದಾರ್ ಗೊತ್ತುಂಡೆ ಸ್ಟಾರ್ ತಾರ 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 ಉದಾರ್ ಇತ್ತೆ ಕೋಪ ಅವು ಸರಿ ಆಪುಂಡು ಅಂದ ತಿರ್ಗು ಜಿಂಚಿ. ಏಯ್ ಯಾನ್ ಉರ್ಸೆ ಪಿಲಿ ಉರ್ಸೆ ಯಾನ್. ವಾ ಪಿರಿಲ ಗೊತ್ತುಜ್ಜಿ, ವಾ ಪುರುಷಲ ಗೊತ್ತುಜ್ಜಿ. ಛೇ, ಈ ಅಂಚ ಬಂಡ ಆಪುಂಡ ಮಾರಿದಿ ಆನಿ ಬಂಡ. ನೀವು ನನ್ನನ್ನಲ್ಲದ ಬೇರೆ ಯಾರನ್ನು ಉರೇಸಬೇಡಿ, ನಾನು ನೀನೇ ಒರೆಸುವುದು ಪ್ರಬಂಧಿತ್ತ అని ಕಾಕಾಜಿ. ಏತ ಬಂತೀನಿ? ಆನಿ ಬಂಡದಿತ್ತ. ಆನಿ ಪಂತೆ ಬಂದು. ಅಂದ್ ಇತ್ತೆ ಈ ಅಂಚಿ ಮೊನ್ನೆ ಬರ್ತಿರ್ಕ ನೆಂಕ್ ಬಂಡೆ ಇತ್ತ ಅಬ್ಜೆಯ. ಮಂಡೆ ಮೆಚ್ಚದಾಗಿರಿಗ. ನನ್ನ ಮೊಕೆ ಅಲ್ತೆ. ಎಂಚಿನ ಮೋಕೀರ್ ಮಲ್ಪುನು? ಇಲ್ಲ ಮದ್ಮೆ ಅಂತ ಬಂತ. ಏರ್ ಇರೇನು? ಹಾ. ಈ ಕುರ್ಚಲನು. ಏ ನೆಡ್ದೆ ಅನ್ ಪರ್ದೆ ಬೈದ್ವಿ ಮಾರೆ ಪರಂದೆ ಕುರ್ಚಿಲಿಂದ ಬಂಡೇರಿಲ್ಲ ಬೇಜಾರ. ನಾನು ಕುರ್ಚಿಲ್ಲ ನಿಂಚ ಬಂಡಾಯಿ. ಈರ ಮೊರಡಿ. ಹಾ. ಅವಳು ಇತ್ತಿಚಾರ. ನಾನು ಪರ್ಪಿನ ಬುಡ್ತೆ. ಏರ್? ಯಾನ್. ಈರ್ ಪರ್ಪಿನ ಬಿಡ್ತಂದು ಈರ್ ಎಂಚ ಬಂಡರು? ಬುಡ್ತೆ ಹೆಂಗ್ ಗೊತ್ತುನತ? ಮೊರನಿ ಓಲಿತ್ತಾರೆ ಈರು. ಹೋಲಿತ್ತೆ. ಪರ್ಪಿನ ಅವಳು ಇತ್ತಿಚಾರ ಈರು. ಓಲು? ಗಡಂಗಡು. ಕಡಂಗಡಿತ್ತೇನ? ಅಂದು. ಯಾನ್ ಕಡಂಗಡಿತ್ತೆ ನಿಕ್ಕೆ ಗೊತ್ತು. ಯಾನ್ ಅಂಚಿಡು ಇತ್ತೇನೆ. ದಾಯ ಇಂಚಿಟೆ ಬಂತ ನಾನೇ ಎದ್ದು ಕೊಡ್ತೀವಿ. ಅಂಚತ್ತಿ ಯಾನ್ ಅಂಚಿಡು ಬರೋಂದಿತ್ತೆ. ಇಲ್ಲ ಅಡೇ ಊಟ ಬೈದ. ಹಾ ಯಾನ್ ಐತುಲೈ ಬೈದಿನತ್ತಿ. ಅಂದ. ಯಾನ್ ಇಂಚಿನ ಪೋನ ಗೀರ ಐತುಲೈ ಪೋಪಿನ ತುಯ್ಯೆ. ಯಾನ್ ಗಡಂಗಿಗೆ ಪರ್ರೆ ಬೋತಿನ ಹತ್ತು. ಬಕೆಂಚಿರಿಕ್. ದುಮ್ಮನಿದ್ದೇನೆ ಕೊರ್ರೆ ಬೋತಿನಿ. ದುಮ್ಮನೇನಿಂದ ಕೊರ್ರೆ ಪೋತಿನ ಬಂಡ ಅಪ್ಪನ ದುಮ್ಮನಾನಿ ಪರ್ತಾರಂದ ಆಯ್ಚ. ಅಂದ ಮಾರಿದಿ ಗಡಂಗಡಿತ್ತಿನಾಗಲು ಪೂರ ಪರ್ಪೆರಂದ ಲೆಕ್ಕನ. ಬಕ್ಕ ಗಡಂಗ ಪೋಪಿಂದ ಅದಕ್ಕೆ. ಕಡಂಗಡಿತ್ತಿನಾಗಲು ಪೂರ ಪರ್ಪುನಂಡ ಆ ಕೊರ್ಪುನಾರ್ ಬಯ್ಯಾನ ಗಂಚುಪ್ಪಿರಿ ಪರ್ರೆ ಬೋತಿನ ಹತ್ತು. ಬಕ್ಕ. ಯಾನ್ ದುಡ್ಡು ಕೊರ್ರೆ ಬೋತು ನನ್ನ ಪರ್ಪುನ ಬುಡ್ ವಿಷಯನೇ ಬುಡ್ದು ಬಿಡ್ತೇನೆ. ಇತ್ತೀರ್ ಪರ್ಪುಜರ? ಆಹಾ. ಬುಡಿಯರ? ಬಿಡ್ತೆ ನನ್ನದಲ್ಲಜ್ಜಿ ಈಗ ಮದ್ಮೆ ಅವಡು ಈ ನನ್ನ ಮದ್ಮೆ ಅಲ್ಲ. ಏರು? ಈ. ಯಾನ ಆಪುಜಿ ಮದಿಮೆ. ಹ್ಮ್. ಈರ್ ಪರ್ಪುನ ಬುಡಿಯರ್ ನಾಂಡ್ ಇಂಕ್ ಭಾಷೆ ಕೊರ್ರೆನ ಬುಡ್ ಯಾನ್ ಮದಿಮೆ ಆಪೆ. ಅತ್ತು ಬುಡ್ತೆ ಅನ್ ಬುಡ್ತೆ. ಈ ಹಬ್ಬಗ ಏರಿಲ್ಲ ಮದ್ಮೆ ಆಪುಜನ ನೀ ಕೊಂಚ ಮಲ್ಲ ಇಲ್ಲಾಡೆ ಬೂಡು ಅನ್ಪಿನದಲ್ಲ. ಎಂಕ್ ಎನ್ನ ಒಂಜಿ ಆಸೆ ಉಂಡು ಎಂಚಿನ ಗೊತ್ತುಂಡಿ? ಹಾ. ಒಂಜಿ ಪೊರ್ಲುದಾಯನ ಮದಿಮೆ ಆವಡು, ಮಲ್ಲೆ ಇಲ್ಲದಾಯನ ಮದಿಮೆ ಆವಡು. ಏನನ್ನ ಎಂಚ ತಾಂಕದೇರಿ ಎಂದು ಇರಿ ಗೊತ್ತುಂಡ? ಎಂಚ ತಾಂಕದೆ? ತೀರ್ಥದಿಂದ ಪಿಜಿನ ಕೊನವು, ಮಿತ್ತದಿಂದ ಕಕ್ಕಿ ಕೊನವು. ಹಾ. ಆತ ಪ್ರೀತಿಲೆ ನನ್ ತಾಕಿನ ಯಾನ್ ಹಾ. ಈ ಕುರ್ಚಾಲನ ಮದಿಮೆ ಎಂಕ್ ತಾನೇ ಬನ್ವಿರೆಲ್ಲೆ. ಆ ಮಿತ್ತದಿಟ್ನ ಕಕ್ಕೆ ಕೊನು. ಕಕ್ಕೆ ಕೊನವು. ತೀರ್ಥದಿಟ್ನ ಪಿಜಿನ ಪಿಜಿನ ಕೊನವು. ಕಕ್ಕೆ ತೀರ್ಥದೀನೆಲ್ಲ ಕೊನೊಪ್ಪುನು ಗೊತ್ತುಂಡ? ಅವು ಗೊತ್ತುಂಡು ಎಂಕ್ ಅವು ಈರ್ ಪನ್ಪುನಿ. ಕಕ್ಕೆ ಕೊನಾರ ಮಾತ್ರ ಮನಸ್ಸು ಮಲ್ಪರೆಪ್ಪುನು. ಅವು ಉಳ ಹಿಡ್ದಲ ಅವ್ರ ಕೊನೊಪ್ಪುನು ಬಾಕಿಲ್ ಬಾರ್ಜಿಂಡ ಗೊತ್ತುಂಡ ನಿಕ್ಕ್? ಇನ್ನ ಅವು ಮಾತ ಪಡ್ಚಿ ಏ ಮದ್ಮೆ. ಏರ್? ಮದ್ಮೆ ಮದ್ಮೆ ಬೊಕ ಮಲ್ಲ ಇಲ್ಲದೆ ಮಂಡೆ ಚಾಲ್ ಪೊಡ್ಚಿ ನಿಕ್ ಮಲ್ಲ ಇಲ್ಲದ ಪದ್ದೈ ಮತ ಬೋಡುಂದಂಡ ಈ ಸುರುಕೇರನ ಮದ್ಮೇಲ ಮಲ್ಲ ಇಲ್ಲಡೆ ಪೋದು ಕಂಡು ಗಣಮ. ಎಂಚಿನ ಈ ಕಂಡು? ಪದ್ದೈ ಮತ ಈ ಪತಾಲ ಬಂಗಾರ ಮತ ಏನ್ ಪತ್ತಾರ್ಪೆ ದೈವದ ದೋಸೋಲ್ ಪೂರ ದಿಕ್ಕನು ಪೂರ ನಿಕ್ಕಿ. ಏರಿಗೆ ಅಂಚ ಮತ ಆಪುಜಿ. ಏ, ಈ ಮದ್ಮೇಲ ಈ ಮದ್ಮೇಲ ಏನನ್ನ ಮದ್ಮೇಲ ಬೇತೆ ಪೊಣ್ಣ ನಾನ ನೋಡ. ಈರ್ ಪರ್ಪುನ ಬುಡ್ಪರತ್ತ? ಏರು? ಈರ್. ಈ ಮತ್ತೆ ಬುಡ್ತೆ ಅಂದೆ ಬುಡ್ತೆ ಆತನು ಬುಡ್ತೆ ಆತನು ಈ ನಾನು ನೆರ್ರಲ್ಲಿ. ಇರುಗ. ಹಾ. ಈ ನೆರ್ರಲ್ಲಿ ವಾಕಾರನ್ನೋಗ್ಲೆ ನೆರ್ರಲ್ಲಿ ನಾನು. ಯಾ ನೆರಿಯಂಡ? ನೆರ್ನ ನೆರ್ನ ಬಲ್ಲಿಂದ. ನೆರ ಬಲ್ಯ. ಆಹಾ. ಆವು ನೀರ್ಪುಜಿ. ನೆರ್ರ ಬಲ್ಲಿ ಅವ. ಅಂದೆ ಆವು. ಮಾರ್ ಆಪತ್ತ ಮದ್ಮೆ. ಆಪೆ. ನಿಗಂಟೆ. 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 ಹಾ ಆಪಲ್ಗೆ ಮದ್ಮೆ ಆಪಲ್ ಮದ್ಮೆ ಆಪಲ್ಗೆ ನಿಗಂಟೆ. ನಂಬಿಕೆ ಉಂಟದೆ. ಹಾ, ನಂಬಿಕೆ ಉಂಟು. ಹಾ. ನನ್ನ ನೆರ್ರಲ್ಲಿ. ಆವು. ಅವ. ಆವು. ಈಗ ನನ್ನ ನೆರ್ಪಿನಿ ನೆರ್ಪಿನಿ ಒಂಡ್ರೆಜ್ಜಿ ನಾನು ಅಪ್ಪಗ ಅಪ್ಪಗ. ಯಾನ ನೆರ್ಪೇನೆ. ಅಲ್ಲ. ಪರ್ಯಂತ. ಅಲ್ಲ ಯಾನು ಕೂಡ ಬಂದಿದ್ದೇನ. ಪರ್ಯಂತ ನೆರ್ಪುನೆ. ನೆರ್ಪಿನ ನೆರಡನೆ ಉಂಟಲ ನನ್ನ ದುಂಡು ಪರ್ಪಿನ ಬುದ್ಧಿನೇ ಬುಡ್ಪೆಯನವೆ ನಂಬು. ಏನ? ನೆರ್ಪಿನ ನೆರಡನೆ ಉಂತಾಲ ನನ್ನ ದುಂಡು ಪರ್ಪಿನ ಬುದ್ಧಿನ ಬುಡ್ಪೆಯನನ ನಂಬು. ನೆರ್ಪಿನ ನೆರಡನೆ ಉಂತಾಲ ನನ್ನ ದುಂಡು ಪರ್ಪಿನ ಬುದ್ಧಿನ ಬುಡ್ಪೆಯನನ ನಂಬು. ಮಾವಿನ ಮಗಲ ಬಸದುಂಜಿ ಜೀವನ ಮಲ್ಪುಗನನ ದುಂಬೋ. ತೊಂದರೆ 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 ದಿರಿನ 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 ದಿರಿನ. ಹೋಗಿದ ಮೈತಿರಿ. ದಿನ. ನಿನ್ನ ಕೈ ಪತ್ತೋಡು ಮೊಕೆದ ಮೈ ಮೈದಿ ನಿನ್ನ ಕೈ ಪತ್ತೋಡು ಮೊಕೆದ ಮೈ ಮೈದಿ ನಿನ್ನ ಕೈ ಪತ್ತೋಡು ಅಮೀರಿ ಲೋಕದ ಭೂಮಿಗೆ ಕನವೋಡು ಅಮೀರಿ ಲೋಕದ ಭೂಮಿಗೆ ಕನವೋಡು ಆವಡು ಬಂಗಾರದ ಒಂದು ಆವಡು ಮಾತನ್ನ ದೂದು ಆವಡು ದಿರಿನಾ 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 ದಿರಿನಾ. ಮುಖದ ಮೈ ತಿಗಿ ನಿನ್ನ ಕೈ ಪತ್ತೊಡು ಅಮೀರಿ ಲೋಕವೇ ಭೂಮಿಗೆ ಕನವಡು ಪಂಡಿನ ಪಾತ್ರದಂಚನೆ നടಪುಡು ಈರು ಪಂಡಿನ ಪಾತ್ರದಂಚನೆ നടಪುಡು ದುಂಬುಗುಯ ಫಲ ಪೊಲ್ಲುಡೆ ತೂವುಡು ದುಂಬುಗುಯೇ ಫಲ ಪೊಲ್ಲುಡೆ ತೂವುಡು ಜೀವನ ಅವಡು ನನ್ನ ನಮ್ಮ ಪಾವನ ಅಭಿನ ಮಾತ್ರ ಏ ಬನ್ನ. ತೊಂದರೆ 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 ದಿರಿನಾ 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 ದಿರಿನಾ. ನೆಪ್ಪಿನ ನೆರದನ ಉಂಟಾಲ ಮನದುಂಡು ಪರ್ಪಿನ ಬೊಂಬಿನ ಬುಂಬೆಯ ಮನದುಂಡು ನೆಪ್ಪಿನ ನೆರದನ ಉಂಟಾಲ ಮನದುಂಡು ಪರ್ಪಿನ ಬೊಂಬಿನ ಬುಂಬೆಯ ಮನದುಂಡು ಬುಂಬೆಯ ನನ್ನ ನಂಬು ಬುಂಬೆಯ ನನ್ನ ನಂಬು. ಪುಡಿಯ ಪುಡಿಯ ಪುಡಿಯ. ಖಂಡಿತ ಬುಡ್ಪರತ್ತೆ. ಪರ್ಪಿನ ಬುಡ್ತಾಂಡು. ಅಂದೆ. ನನ್ನ ವಾಕಾರಣಗಳ ಪರ್ಪನೆತ್ತ ಬಗ್ಗೆ ಯೋಚನೆ ಮಲ್ಪರೆಜಿ. ಇತ್ತ ಎಂಕ್ ಸಂತೋಷ ಆಂಡ್. ಅಂದ. ಅಂದೆ. ಯಾಲ್ಲ ಬಾರಿ ಮಂಡೆ ಹೆಚ್ಚ ಮಲ್ತೊಂದಿತ್ತೆ ಆತು ಪೊರ್ಲುಡೆ ಪಾತೆರೊಂದಿತ್ತಿನ ಈ ಒರೊರ್ದೊರನೆ ಒಂಜಿ ವಾರ ನನ್ನ ಪಾತೆರಂದೆ. ಕಾರಣ? ಎದುರು ದಿಕ್ಕಿನ ಮೋನೆಲ್ಲ ಅಂಚಿ ತಿರ್ಗವ ಅಪಗ ಎಂಕಾಪಿನ ಬೇಜಾರು ನನ್ನೊರೆಡ ಪಂಡದ ಸುಕೊಂಡ ಪ್ರೀತಿ ಮೋಕೆದ ವಿಷಯ ಅವು ಆನ ಅನುಭವಕ್ಕೆ ಬಂದಾಗ ಮಾತ್ರ ಆಯ್ತ ಬಿಲ್ಲೆದಾದ ಅಂತ ಗೊತ್ತಾಪಿನ. ಅಂದೆ. ಐಕ್ ಬಟ್ಟದ ಈ ನನ್ನ ಮದ್ಮೆ ಪತ ಯಾನ್ ಪರ್ಪಿನ ಬುಡ್ದಾಂಡು. ಅಂದೆ. ನನ್ನ ವಾಕಾರಣಗಳ ಬರ್ಪ ಪರ್ಪುಜರತೆ ಯಾನ್ ಇರಿಗೆ ನೆರಿಯ ದಾಯ ಗೊತ್ತುಂಡೆ. ದಾಯೆ? ಈರು ಪರ್ದಿಪ್ಪನಗೆ ಇರಿಗೆ ಏತಿಯಾನ ಬುದ್ಧಿ ಪಂಡಲ ಇರಿಕೆ ಅರತ್ತೆ. ಹಾ. ಇತ್ತೀರು ಪರಂದೆ ಪೊಯ್ದರೆ. ಹಾ, ಹಾ. ಸರಿ ಅದುಲ್ಲರೆ. ಅಂದ, ಅಂದ. ಯಾನ್ ಎಂಚಿನ ಪಂಡಲ ಇರಿಕೆ ಏನ್ ಬರ್ಪಂದು ಗೊತ್ತಾಂಡೆ. ಹಾ, ಹಾ. ಐಕ್ ಬೋಡದೆ ನೆರಿಯೆ. ಅಂದ. ಬೇಜಾರು ಮಲ್ಪೊಡ್ಚಾವಿ. ಬೇಜಾರಿತ್ತು ಈ ನನ್ನ ಮದ್ಮೆ ಪತ. ಅಂದೆ. ಪರ್ಪುಜಿ ಪಂಡಿ ನೆಡ್ದುಕ್ಕ ಪರ್ಪುಜಿ. ಪರ್ಪ ಪರ ವಾಕಾರಣಗಳ ಪರ್ಪುಜಿ. ಪರ್ರನೆ ಬಲ್ಲಿ. ಅಂಚಲ ಪರ್ಪುನು ನಾಂಡ. ಹಾ. ನಿಕ್ಕ ಅರ್ಧ ಕೊರ್ದೇ ಅನ್ಬಾರ. ಛೀ. ಆದುರು ಆಸೆಡು ಬರ್ಪಿನ ಇಲ್ಲಗೆ ಸೋದುದು ಬಗೆಲಿಡು ಆ ಪುರುಷಿ ಆತದ ಕರ್ತನು ಮುಳಿತದ ವೈದ್ಯ ಹೋತಾರವರ ಹೋಲುಲ್ಲ. ದಾನಿ. ಮಂಡೆ ಸರಿತೀರಿಗ? ಉಯ್ತೊಂದು ಬರ್ಪಾರು? ಈಮೇಕ್ ಬಲ. ದಾನಿ ಇರು ಕೈ ಪೊಲಿಪ ಪೊಲಿಪಾರೇನಾ? ಕೈ ಕೊಲ್ಪರತ್ತೆ ಕುಸಿಟ್ಟು. ಕುಸಿಟ್ಟು ಬಂದು ಏನೋ. ಮದ್ಮೆ ಆಯ್ನ ಕುಸಿಟ್ಟಿಯ ಕೈಟ್ ಹೋಯ್ತೊಂದು ಬರ್ತದೆ ನಾನು ಇದು ಎಂಚ ನಮ್ಮ ಮದ್ಮೆ. ದಾದಿ ಏತು ಜನ. ಹೆಂಚಿನ ಸಭೆಯ. ಮಾತೆರ್ಲ ಬೈದೇರು ಪಂತಿನಗ್ಲು ಒರಿಲ. ಪೂರ ಮಾತೆರ್ನ ಕೆಲವು ಪಣಂದೆ ಬೈತೀರಿ ಹೋಗ ಹೆಂಗ್ ಮುಂಚೆ ಗುರ್ತನೆ ತಿಕ್ಕಿಜಿ ಕುಸಿಟ್ಟು ಎನ್ನ ಮಿತ್ತು ಕುಸಿಟ್ಟು ಬೈದಿನಿ. ಎನ್ನ ಮಿತ್ತಲ. ಹಾ 2.5 ಲಕ್ಷ ಖರ್ಚು ಮಾಡ್ತಾರೆ. 2.5 ಲಕ್ಷ ಮುಗಿದ. ಅಂದ. ಹೋಗ ಭಾರಿ ಜನ ಬೈದಿರಿ. ಅಂದ. ಪೂರ ಜನ ಬೈದಿರಿ. ಅದೇ. ಈ ಬತ್ತಿತ್ತನ ಮದ್ವೆ. ಬಾಕಿ ಇರು ಮದುವೆ ಆತ ನೀರೇನು. ಹಾ. ಏನನತೆ. ಅಂದ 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 ಅವ ಎಂಕ ಅಂದಾಜೆ ಆಯ್ತು ಕುಸಿಟ್ಟು ಏನ್ ಜದಲಾಗೆ ಕೂತವಲ್ಲ ಬ್ರ. ಅದೇ. ಕೂತ. ನೀ. ಮಾಲತೆ ನೆನಪಿಜ್ಜಿ. ದೆಪ್ಪಡ್ತಿ. ಹೌದೇ. ಪೂತ ಮಾಲೆ ದೆಪ್ಪಡ್ತಿ ಒಂಜೆ ಕೈಣದು ಗೊತ್ತೆ ಗೊತ್ತು ನನಗೆ. ಆಯ್ತು ಪೂತ. ಉಪ್ಪಾಡು ರಡ್ಡೆಗೆ ಒಂದ್ ಸಾರ ಅಂಡು ಉಪ್ಪಾಡು ನೂಲು ತೋಜಿ ನಡೆಯಿಟ್ಟು ಉಪ್ಪಾಡು ನುಂಗೊಂದು ಇಪ್ಪಾಡು ಕೆಕ್ಕಿಲ್ಡೆ ಉಪ್ಪಾಡು ಒಂದ್ ತಿಂಗಳ ಅಣ್ಣಗ ಬುಕ್ಕ ಬಾರೆಗೆ ಕೊನೋದು ತಿಕ್ಕಾದ ಬರ್ತ. ಅದೇ. ದೆಪ್ಪಚ್ಚಿ. ಇಪ್ಪಡ. ಆಯ್ಪಡ. ಇಂದಿ. ಇಂದಿ. ಕರಿಮಣಿ ತಿಲ್ಲ. ಎಂಚ ಉಂಟದಲ್ಲ. ಅದು ಬಾರಿ ಪುರ್ಲಾತುಂಡು. ಹಾ, ಹಾ. ಯಾನ್ ಎನ್ನಿಲಕ್ಕನೆ ಮಲ್ತಿದಾರ್ ಮಾತ್ರ. ಅಂದೆ, ಅಂದೆ, ಅಂದೆ. ಅಂದೆ. ಉಂದು ನಮ್ಮ ಬರ್ಕೆಲದ ಗಿರ್ಜಾಕ್ ಇಜ್ಜೆರಾ? ಅಂದೆ. ಆರ್ ಪನ್ನಿ. ಹಾ. ಯಪ್ಪೋ ನಿನ್ನ ಕಂಡ ಈತು ಮಲ್ಲ ಕರಿಮಣಿ ಮಲ್ತಿದೇನಾ? ಹಾ. ಇಂದು ದಿನ ತುಲೆ. ಅಂದಪ್ಪ. ಎನ್ನ ಕೈ. ಆಯ್ನ ಆಯ್ನ ಮುರಾಯ್ನ ಎಂಚ ದೆರ್ತಿನಲ್ಲ ಎರಡು ಮೂಜಿ ಗಾಡಿ ಕೊನೋದು ಬಾಸ್ ಗೊತ್ತುಂಡ ಅವು ಆಯ್ತು ದೆರ್ಪರ ಆಯ್ತು ಅವು ದುನ್ನ ಬಾಡು ನೆಟ್ಟು ಬಂಗಾರ ಒಂಜಿ ಏ ತಿಪ್ಪಿ. ದುನ್ನ ಇತ್ತಂಡ ಬಂಗಾರ ಹೆಚ್ಚಿಗೆ ಅಂದ್ಲೆ ಕದ. ಅನ್ ಏನ್ ಗೊತ್ತಾಂದಿದೆ ಇದು ಬಂಗಾರ. ನೆಟ್ ಏತ್ ಕರ್ಬದ ತುಂಡು ಉಂಡು ಎಂಕಿ ಲೆಕ್ಕೋಗಿ. ದಾದಿ ನೆಟ್ಟು ಕರ್ಬದ ತುಂಡತ್ತೆ. ఒక ಇಂಜಿನ ಪದ. ಪಕಂಡೊಂದು ಬಂಗಾರತ್ತ. ಪದ ಕದುಲ. ಬಂಗಾರದತ್ತೊಂದು ಸಾಗುವಾಣಿದ. ಚುಕ್. ವಿಷಯದ ಆದ ಗೊತ್ತುಂಡ. ದಾದಿ. ನಿಕ್ 2.5 ಲಕ್ಷ 1.5 ಲಕ್ಷದ ಕರಿಮಣಿ ಬೇಲೆ ಅವೊಂದು ಉಂಡವು. ಹೊಸತ್ತೆ. ಒಂದು ಕರಿಮಣಿ ಐತತ್ ಒಂದು ಆಳಾತೆದವು ಬಟ್ರ್ ಬಂಡೇರಿ ಮೂರ್ತ ಕೈತಾಲ್ ಬರೋದುಂಡು ಅವೇನ್ ಕಾಪುಡ್ತಿ ಹೂವಾಂಡಲ ಒಂಜಿ ಕರಿಮಣಿ ಕೊಣತ ಕಟ್ಟಲ ಇತ್ತೆ ಪಂಡೇರಿ ಅಂಚೆಂದ ಆಳಾತೆದ ಕರಿಮಣಿ ಬಂಗಾರದ ಬೇತೆ ಒಂಜರ ಲಕ್ಷದವ್ಲು ಆವೊಂದುಂಡು ಅಂದ ಬುಗ ಆರು ಏಳೆನ್ಮ ಜನ ಸೇರ್ದು ಆಯ್ತ ಬೇಲೆ ಆಲ್ತೊಂದು ನಮ್ಮ ನೆರೆ ಕಟ್ಟಿತ್ತಿನಾಗಲಕ್ಕೆ ಏರ್ಡಲ್ ಇಚ್ಚತೆ ಏರಡಲಜ್ಜಿ ಎಂಕ್ ಮಾತ್ರ ಹಾ ಇಡತ್ತು ಕಾರುಗು ತಿಕ್ಕುನು ಕಾರುಗು ತಿಕ್ಕುನು ಹೊರ ಕೊಣಾರ ಒಲಂಡ ಪೂರ್ಣ ಐಟೆ ಬತ್ತು ಹೋಯ್ತೊಂಬಾರ ಅಂಚಿನ ಬಿಡ್ತಿ ಗೀತಿಯ ಕರಿಮಣಿ ತುಲ ಅಂಚ ಬುಕ ಅವು ಆಯ್ಬೆತ್ತಿಗೆ ಈ ಕರಿಮಣಿನ ದೆಪ್ಪುನು ಆ ಕರಿಮಣಿನ ಪಾಡು ಕರಿಮಣಿ ಅಡೇಗೆ ಅದಲ್ ಬದಲ್ ಕರಿಮಣಿ ಅದಲ್ ಬದಲ್ ಕರಿಮಣಿ ಮಾತ್ರ ಅದಲ್ ಬದಲ್ ಕಂಡನಿ ಉಂದ್ವಿ ಕಂಡನಿ ಬೋಡು ಉಂದೆ ಉಂದು ಕಂಡನಿ ಉಂದು ಅಂಚ ತುಲ ಅಂಚ ಸೀರೆ ಪೂರ ತುಲ ಎದು ಬುರ್ಲಿಜ ಅಂದಿ ಒಂದು ರೇಷ್ಮೆ ಸೀರತೆ ಅವು ರೇಷ್ಮೆ ಸೀರೆ ಬುಕ ಅವು ಕಾಜಿ ತುಲಾಗೆ ಕಾಜಂದೆ. ಕಾಜಿ ಅವು ಪೂರ ಬಂಗಾರದೇನೆ ಅಂದೆ. ಒಂಜಾರು ಲಕ್ಷ ಐಕೆ ಆತನ ಮದ್ಮೇಡ್ ದಿಷ್ಟೆ ಚಪ್ಪರೋ ಖರ್ಚು ಆತ ನಿಂಗೆ ಗೊತ್ತು ಅಂದೆ. ಯಾನ್ ಬತ್ತಿ ಯಾನ್ ಯಾ ಮೊರಣ ಪಂಡೆ ತಿರ್ಡ ಎಂಕ್ ಪೊರ್ಲುದಾಯ ಬೋಡು ಅಂದೆ. ಎಡ್ಡೆ ಕಾಸಿತ್ತನೇ ಬೋಡು ಪಂದು ಹಾ, ಹಾ. ಅಡ ಎಂಕ್ ಈತ್ ಖರ್ಚು ಮಲ್ಪರನ್ ಬುಕ ಖರ್ಚು ಅಲ್ಪ ಬಂದೆ ಇದಾದ ಅನ್ಪ ಯಾನ್ ಬಚ್ಚಿರದ ದೊಂಪ ನೆಟ್ಟಿತ್ತೆ ಗೊತ್ತಿಲ್ಲ ಬುಕ ಅವು ಲತ್ತು ಬಚ್ಚಿರಿ ಅವು ದೊಂಬು ನುಂಗುಂಡು ಪೂರ ಉಲಾಯ್ ಬೂರ್ನ ಅಂಚ ಬೊಡ್ಚಿಂದು ಮಲ್ಲೆ ಮದಿಮೆ ಅಂಡ್ ಹಾ. ಮದಿಮೆ ಆದ್ ನಮ್ಮ ಇಲ್ಲಲ್ಲಿ ಕುಲ್ಲು ನತ್ತತೆ ಬುಕದ ರೋಬಿನ್ ಎಂಕ್ ಕೆಲವು ಆಸೆಲು ಉಲ್ಲ ಇನ್ನು ಎಂಚಿನ ಆಸೆಲು ತಿರ್ಗುಡು ತಿರ್ಗುಡ ತಿರ್ಗು ಅದು ಗೊತ್ತುವೆ ಅಚ್ಚತ್ತಿ ಹಾ. ಕೆಲವು ಜಾಗಿನ ಮತ್ತೆ ತೂಡು ಹಾ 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 ತಿರ್ಗರ ಮಾತ ಬೋಡು ಹಾ, ಓಡಿ ಮತ್ತೆ. ನಿಕ್ಕ ದೂರ ಬಾರ ಮನಸ್ಸು ಎಂಕ್ ಪಿಲಿಕುಳಗೆ ಪಿಲಿಕುಲಗ್ ಅಂದೆ. ಪಿಲಿಕುಲಗ್ ಯಾನ್ಲೆ ತೊಂಬೋಪೇನಿ ನಾನು ಅಂದ? ಬೇತದಾದ ಆಸೆಂಡು ಬೇತೆ ಹಾ. ಮಿತ್ತುಡು ಪೋಡುಂದು ಆಸೆ ಉಂಡು ಮಿತ್ತಡೆ ಪೋಡುಂದ ಏತು ಮಿತ್ತು ಪೋಂಡಲ ಒಣಸುಗೆ ತಿರ್ತೆ ಬರೋಡ್ಚ ಮಾರೆ ಐದು ಮೂಲೆ ರಡ್ಡು ಗಂಜಿ ಉಂಡುದು ಮೂಲೆ ಗುಲ್ಲು ನೆಡ್ಡು ನಿನ್ನಲ್ಲೇ ತೋಪೆ ಅಂದೆ? ಪಿಲಿಕುಲಗ್ಲ ತೋಪೆ ಹಾ. ಅವಳು ಪಿಲಿಕುಲು ಪಿಲಿಕುಲುಲ್ಲ ಪಿಲಿಕುಲ ಹಾ. ಒಬ್ಬ ದೇವರೇ ಹಾ. ಪಿಲಿಕುಲ್ ಪನ್ನ ಹಿಂಗ್ ಪೋಡಿಗೆ ಹಾಪುಡಿ ದೇಯ್ ಪೋಡಿಗೆ. ಪಿಲಿಕುಲ್ ದಾದಾಂಡಲ್ ಮಲ್ತಂಡ ನಮನ ದಾದಾನ್ಲ ಮಲ್ತಂಡ ದಾದಾಲ್ ಮೇಲ್ಗೆ ಲಾಗಿಂಡ ಲಾಗಿವ ದಾದಾನ ನಮದಾಲ ಅನ್ಪಿರ ಪಿಲಿಯೇ ನಿಗಾಂಟ್ ಮಾಲ್ ಪೋಡಸಿ ನಮದಾಲ ಅನ್ಪಿರ ನಮ್ಮ ಅವು ಪಣ್ಣೆಗೆ ಒತ್ತೊಂಡ ಅಂಡ ಆತ ಕೆರ್ಪುನ್ನ ಆತು ತುಚ್ಚುವಣ್ಣ ಅಂದ ಏರಿ ಗೊತ್ತು ಉಪ್ಪಾಡಿ ಎಂಚಿನ ಲಾಡು ನೀನು ಓಡೆ ಬೋಡ ಆಡೆ ಪೂರಲ್ಲೇ ತಂಬೋಪೆ ಹಾ. ಬಲ ಕುಳ್ಳು ಬಲ ಕುಳ್ಳುದು ಬಾತರ್ಗ ಕುಳ್ಳುದು ಬಾತರ್ಗ ಬಲ ಬುಡೇದಿಯ ತಾಯಿ ಅಂದೆ ಎನ್ನತ್ತ ಪಕೇರ್ನ ಕುಳ್ಳು ಕುಳ್ಳು ತೋತರ್ಗ ಯಾ ಬರ್ಪುಜಿ ಯಾ ಬರ್ಪುಜಿ ಏಯ್ ಮದ್ಮೆ ಆಯ್ತ ರಡ್ಡಾರು ಲಕ್ಷ ಪಾಡ್ದೆ ಐಕ್ ಕುಳ್ಳು ಕೈತಾಲ್ ಕುಳ್ಳುದು ಬಾತೆರಡು ರಡ್ಡಾರು ಲಕ್ಷ ಪಾಡ್ದಾರ ಬಂದು ಕೈತಾಲ್ ಕುಲ್ಲುಡ್ದಾಲ ಉಂಡಾ ಕುಳ್ಳೊಡಿಯ ಕುಲ್ಲುಂಡ ಅದಕ್ಕೆ ಒಳ್ಳೆ ಕಷ್ಟ ಸುಖ ಬಾತೆರ್ಗ ನಮ್ಮ ಕಷ್ಟ ಸುಖ. ದಿನಕ್ಕೂ ಏತ್ ಸೇರಾರ್ತ ನುಪ್ಪು ಬೋಡವು ನನ್ನ ತಾರಾಯಿ ಏತು ಬೋಡವು ಏನು ಬ್ರಹ್ಮ ಕಲಶಗ ಅಂಚತ್ತಿಯ ನಮ್ಮ ರಡ್ಡೇ ಜನ ಇಪ್ಪುನು ಅಂದು ರಡ್ಡೇ ಜನ ಕಲ ಒಣಸ್ ಮಾಲ್ ಬಂದ ಬದುಕರ ಮಲಗುಲು ಯಾ ಬರ್ಪುಜಿ ಹಾ? ಯಾ ಬರ್ಪುಜಿ ಬಲ್ಲ ಅಂದೆ ಯಾನ್ ಬರ್ಪುಜಿ ದಾಯ ಬರ್ಪುಜಯ ಕುಲ್ಲುಂದ ಅದಕ್ಕಿಂದು ಕುಳ್ಳುದು ಬಾತೆರ್ಗ ಅನ್ಪೆ ಕುಲ್ಲುಂದು ದಾದೆ ಉಂತುದು ಮಾತಾಡ ಆಪುಜ ಹೌದಾನೆ ನೀಕೆ ನಾಚಿಕೆ ಆಪುಂಡ ಯಾನ್ ಬರ್ಪುಜಿ ನಾಚಿಕೆ ಲಜ್ಜಿದ ನಾಚಿಕೆ ಉಂಡು ನಾಚಿಕೆ ಲಜ್ಜಿ ಮಾನಲಜ್ಜ ಇಡಲ್ಲ ಇಡಲ್ಲ ನಾ ಮೋನೆ ನೇಪಲ ಕೋಪ ಮಲ್ಪರ ಬಲ್ಲಿ ಮೋನೆ ಅಂಡತ ಪೊಣ್ಣು ಕಪ್ಪೆ ಇಪ್ಪಾಡು ತೆಲ್ತೊಂದು ಬೊಲ್ಲೆನದ ಪೊಣ್ಣು ನೋಡಿದ್ರೆ ಪೊರ್ಲು ತೋಜುವಲ್ಲ ಅಲ್ಲಿ ಗೊತ್ತಾ ನಿಕ್ ಹಾ ತೆಲ್ತೊಂದು ಪೊಡು ಮೋನೆ ನಿಂಚ ಬದನೆ ದಿಕ್ಕಿಯಲ್ ಬಾಟ್ಲೆಕ್ಕ ಉಂಟು ಗೊತ್ತಾಯ್ತಾ ಮೋನೆ ಅಂಚೂರು ಪೊರ್ಲು ಪೋಡು ಗೊತ್ತಾ ಯಾನ್ ತುಲ್ಲ ತೆಲ್ತೊಂದು ಇಪ್ಪೆ ಗೊತ್ತುಂಡ ಅಂಚ ಬಲ ಬಲ ಬಲ. ಯಾನ್ ಬರ್ಪುಜಿ ಬಂದೈತೆ ಹೌದಾನೆ ನಿಕ್ ಬಿಸಿರು ಬರ್ಪು ಬಿಸಿರು ಬರಂತೆ ಬಿಸಿರು ಬರ್ಪಿಂದಾನೆ ಬಿಸಿರು ಬರ್ಪುನಿ ಬುಡೇದಿ ಅತ್ತ ಏನು ಬುಡಿ ದಂದು ಕೋಪ ಮನ್ಪರ ಬಲ್ಲಿ ಬಿಸಿರು ಮನ್ಪರ ಎಂಕ್ ಎರಡು ಕೋಪ ಪಿಸಿರು ಸರಿಯಾ ತಾರಾ ಮೋಕೆದ ತೆಲಿಕೆ ತಿಳಿಪುಯ ಪಿಸಿರು ಸರಿಯಾದ ತಾರಾ ಮೋಕೆದ ತೆಲಿಕೆ ತಿಳಿಪುಯ ಮೋಕೆದ ತೆಲಿಕೆ ತಿಳಿಪುಯ ತಾರಾ ಪಿಸಿರು ಸರಿಯ ಆ ಪಿಸಿರು ಸರಿಯ ತಾರಾ ಮೋಕೆದ ತೆಲಿಗೆ ತಿಳಿಪುಯ ಮೋಕೆದ ತೆಲಿಗೆ ತಿಳಿಪುಯ ತುಡರಾದ ಬತ್ತ ಪೊಣ್ಣೆಯನ್ನ ಬದುಕಿಗೆ ತುಡರಾದ ಬತ್ತ ಪೊಣ್ಣೆಯನ್ನ ಬದುಕಿಗೆ ಶ್ರೀಲಕ್ಷ್ಮೀ ಸತ್ಯಾಯಿಯೇ ಶ್ರೀಲಕ್ಷ್ಮೀ ಮೋಕಿನ ಗುರುವಯ್ಯ ಜೊತೆ ಸೇರಿದ ಮೋಕಿನ ಗುರುವಯ್ಯ ಪಿಸುರು ಸರಿಯ ತಾರಾ ಪಿಸುರು ಸರಿಯ ಈ ಪಿಸುರು ಸರಿಯ ತಾರಾ ಪಿಸುರು ಸರಿಯ ಪಿಸಿರು ಮನ್ಪೆರೆ ಬಲ್ಲಿ ಬಕ ದಾಳ ಮಲ್ಪೊಡು ಈ ಎನ್ನ ಬೊಡೆದಿ ಗೋಡೆ ಗೊತ್ತುಂಡು 2.5 ಲಕ್ಷ ಖರ್ಚು ಮಲ್ತೆ ಐಕ್ ಮಾಲೆಗ್ 500 ಕೊರ್ತೆ ಐಕ್ ದಾದ ಮಲ್ಪೊಡು ವಾಕಾರನುಗಳ ಮಾಲೆನ್ನ ಪಿರ ಎರ್ಲ ದೇತೋನು ಜೇರು ಈ ಈರ್ ಪಾಡೊಲ್ಲಿ ಈ ಕಂಡನಿ ಬುಡೆದಿ ಕಂಡನೆ ಕೋಪಾತನ ಬುಡೆದಿ ಸುಧಾರಿಪೊಡು ಬುಡೆದಿ ಕೋಪಾತನ ಕಂಡನಿ ಸುಧಾರಿಪೊಡು ಜೀವನದ ಬಗ್ಗೆ ಯೋಚನೆ ಮಲ್ಪೊಡು ಗೊತ್ತಣ್ಣ ಗೊತ್ತಾಂಡ್. ಬೆಳಗುಲ್ಲು ಯಾನ್ ಬರ್ಪುಜಿ ಯಾ ಬರ್ಪುಜಿ ಬಂದಿದ್ದೆ ಯಾನ್ ಬರ್ಪುಜಿಂದ ಪಂಡ್ರೆ ಯಾನ್ದಲ ನಟದ ಮದ್ಮೆ ಆತಿನ ಅತ್ತಿಯ ಬೊಕ್ಕ ಯಾನ್ ಎಡೇನ ಎನ್ನ ದುಡ್ಡು ಬೆಂದದು ಯಾನ್ ಸಂಪಾದನೆ ಮಲ್ತಿನ ದುಡ್ಡು ಖರ್ಚು ಮಲ್ತೀನಿ 2.5 ಲಕ್ಷ ಗೊತ್ತುಂಡ ಈ ಬರ್ಪುಜಿದ ಬಂಡ ಆಪುಣ ತುಕ ಏರಾಂಡಲ ಒರಿ ಬರ್ತದ ಬನ್ನಡು ಎಂಚಿನ? ಕುರ್ಸೆ ಸಾಲ ಉಂಡು ಇರ್ನೂದು ಇರ್ನೂದು ಜೇಲೆ ಇರ್ನೂದು ಇರ್ನೂದು ಇಂಚಿನ ಇದು ಮುಲು ಆ ಪೊನ್ನಾಗ ಯಾನ್ ಸಾಲಡುಲ್ಲೆ ಬಂಡ ಇತ್ತ ಅಪ್ಪ ಇಲ್ಲಡೆ ಪೋವಾಲ್ ಗೊತ್ತನೇ ಇದೆ ಇರಿಂಚಿನ ಇರ್ನೂದು ಹಾಲು ಪಾಡಿ ಏ, ಹಾಲು ಪಾಡು ಬಂಡ ಹಿರೇಗೆ ಇರ್ನೂದತ್ತ ಇರೊಂಜಿ ಉಪಕಾರ ಅಂದ್. ಇರ್ನೂದತ್ತ ಇರುವ ಸಾರ ಅಂದ ಅವಡವು ಹಿರೇಗೆ ಇರುವ ಸಾರ ಯಾನ್ ಸಾಲ ಕೊರ್ತೆ ಅಂದ ಕೊಡು ಹಿರೇಗೆ ಯಾನ್ ಅಲೆಗೆ ಎದುರುಗೆ ಒಂದು ಎಂಡ ಇರ್ನೂದು ಅವು ಕೊರ್ಪೆ ಅವು ಕೊರ್ಪೆ. ಆಯ್ತಾ ಬೇರೆಗೆ ಇರ್ನ ಇರ್ನೂದು ಕೊರ್ಪೆ ಹಾ. ಹೀರೆ ಇರುವ ಸಾರ ಎಂಕ್ ಯಾನ್ ಕೊರ್ರೆ ಉಂಡು ಅಂದ ಯಾಕೆ ಇರ್ನೂದು ಕೊರ್ಪ ಇರ್ನೂದು ಕೊರ್ಪೆ ಐನಾರು ಕೊಡು. ಇರು ಇಂಚ ಇಂಚ ಮಲ್ತುಂಡ ಖಾಲಿ ಇರುವ ಸಾರ ಏಪ ಕೊರ್ಪ ನಾನು ಕೇನು ಹಾ. ಅಲ್ಲ ಇದ್ರೆ ಅಪ್ಪಗ ಇರು ಅಂದ ಅಂದ ಕೊರ್ರೆ ಉಂಡು ಅಂದ ಅಂದ ಈತ ಬಂದ ಇದೇ ಹಾ? ಓಯ್ ಅವ್ ಏರು ಏರಿ ಅವು ಒಂದು ಗೊತ್ತಾಯ್ತಾ ಎಂಡ ಇರುವ ಸಾರ ಸಾಲದೆ ತೊಂದಿ ಏರ್ಡ ಎಂಡ ಈರ್ಡ ಎಂಡ ದುಡ್ಡೇ ತಿತ್ತು ಗೊತ್ತುಂಡ ಇರಿಂಚಿನ ಮೂಜಿ ಮೂಜಿ ತಲೆಂಬು ದುಡ್ಡು ತಾನೆ ಎಂಡ ಗೊತ್ತುಂಡ ಮಾತಿರಿಗ್ಲ ಸಾಲನಿ ಕೊರಂದು ಬಲೆ ಇರುವ ಸಾರ ಪಾಪದ ಬಂಗದ ಪೊರ್ತು ಕೇಂದಿನತ್ತ ಇರುವ ಸಾರ ಕೊರ್ತ ಐತೆ ಏಪ ಕೊರಡು ಅಂತ ಕೇಂದ್ರ ಕೇಳಿ, ಕೇಳಿ, ಏಪ ಕೊರ್ಪ ಇರು ಏಪ ಕೊರ್ಪ ಇರುವ ಸಾರ ಕೊರ್ಪಣ ಹೀರೇಂಜಿನ ಗುಳಲ್ಗೆ ನೀರು ತೂಪಣೆ ಅಂಚ ಬರ್ತಿ ನಾನು ಚಾಲನೆ ಎದ್ರಿಕೇನು ಏಪ ಕೊರ್ಪ ಅಂತ ಅಪ್ಪಗ ಇರು ಇಂಚ ಇಂಚ ಅಂತ ತುಲ ಅಂದ ಅತ್ತ ತುಲ ಕೇಳಿ, ಕೇಳಿ, ಅಂದ ಕೇಳಿ. ಅತ್ತ ತುಲ ಅಂದ ಆತ್ಮಾಲ್ಕು ಇರ್ನೂದು ಕೊರ್ಪ ಇರ್ನೂದು ಬುಕ್ ಆಯ್ತು ಬೆರಿ ಕೊರ್ಪ ಅಂದ ಅತ್ತ ನಿನ್ನ ಎದುರಿಗೆ ಕೇನು ಕೇಳಿ. ಇರುವ ಸರ್ ಏಪ ಕೊರ್ಪ ಕೊರ್ತಂತ ಅವಂತೇನೆ ಕೊರ್ಪ ಕೊರ್ಪೆ ಇಂಚತ್ತೆ ಇಂಚತ್ತ ಕೊರ್ಪೆ ನಿನ್ನ ಎದುರಿಗೆ ಕೇನ್ ಬೇಕು ಕೊರ್ಪೆ ಇರುವ ಸರ ಕೊರ್ಪ ಏ ಅಂಚ ಮಲ್ತಂಡ ದೆತೊಂದು ಜಿಂದಾಪು ದೆತೊಂದೆ ಅಲ್ಲ ದೆತೊಂದು ಎಂಚ ಅರ್ರ ಏಪ ಕೊರ್ಪ ಇರು ಸರ್ ಇರೋ ಸರ್ ಹಾಂ ಕೊರ್ಪೆ ಕೊರ್ಪೆ ಇರೋ ಸರ ಇಂಚ ಇಂಚ ಇರುವ ಸರ್ ಕೊರ್ಪದ ಏ! ಇಂಚ ಇಂಚ ಅವು ಅಲ್ಲ ಅವು ಏನಿನ ಗೊತ್ತಲ್ಲ ಅವು ಇಂಚ ಹೌದಾ ಅವು ಕೊಡ್ಡಿ ಹಿಡ್ಕದ ಆನೆ ಅವು ಏರ್ ಬಂದವು ಇಂಚ ಇರೋ ಸರ ಹೊರಡು ಹಾ ಬೇಗ ಬೇಗ ಬರೋ ಆಯ್ನಾತ ಬೇಗ ಕೊಡು ಹೌದು ಏತ್ ಜನಕ್ಕೆ ಸಾಲ ಕೊರ್ಪಿನಿ ಕೊಡ್ತೆ, ಕೊಡ್ತೆ. ಇರೋ ಸರ ಹೊರಡು. ಬೇಗ ಅಪ್ಪ ಪಾಪದ ಬಂಗದ ಹೊರ್ತು ಕಾಸು ಕೊಡ್ತೀನತ್ತಾನೆ ಇತ್ತ ಆಗಲು ಬಂಗಾಡ ಇಜ್ಜರಿ ಇತ್ತ ಕಾಸು ಬೋರ್ಡ್ ಅಂತ ಕೇಳು ಬಂಗಾರದ ಹೊರ್ತು ಮಾತಿರಿಗ್ಲ ಸಾಲನಿ ಕೊರ್ಪಿನಿ ಕಂಡನಿ ಅಂಡ ದುಡ್ಡು ಇತ್ತಿನ ಬುಡದಿ ಬುಡದಿನ ದುಡ್ಡು ಇತ್ತಿನ ಕಂಡನಿ ಅಂತ ಪಾಲ್ ಮಲ್ತೊಂದು ಸಂಸಾರ ಬೋಡು ಅದೇ. ಐಕ್ ಪಣ್ಯ ಅಂಚ ಅಂತ ಬಣ್ಣ ಗಂಡನ ಬಿಟ್ರೆ ಗಲಾಟೆ ಅಂದ ನಮ್ಮ ಹೆಂಚಿನ ಇತ್ತಿಲ್ಲ ಇನ್ನು ಸುಧಾರಿತೊಂದು ಬೋಡು ಅಂದಪ್ಪ ಅಂದ ಹಂಗ ಅಯ್ಯೋ ಆಯ್ ಪೋತು ಜನ ಆಯ್ ಗಾಡಿದ ಬೋರಿದಲ್ಲ ಕಿಂತ ಬಲ ಕುಲ್ಲು ಬಲ ಬಲ ಕುಲ್ಲು ಬಲ ಬಲ ಕುಲ್ಲೋಣ ಕುಲ್ಲು ಬಲ ಕುಲ್ಲು ಯಾನ್ ಕುಲ್ಲುರಿ ಏ, ಏ, ಇಷ್ಟು ಕರ್ಮ ಮಾರ್ರೆ. ಕಂಡದ ಬರಿಟ್ಟು ಇಂದು ಕೊಕ್ಕರೆ ಮೀನು ಓಪನ್ ಎಜ್ಜೆ ಅನ್ಕೊಡಿ ಜಾತ್ನ. ಕೊರ್ತೀನಿ ಇತ್ತಂದ್ರೆ ಕೊರ್ತೆ ಉಪ್ಪಡು ನಮ್ಮ ಕುಲ್ಲುಗ ನಮ್ಮ ಕಷ್ಟ ಕಡೇತ ತೀರ್ಮಾನ ಏನ್ ಕುಲ್ಲು ಜನ ಕಡೇತ ತೀರ್ಮಾನ ಅಂಚಾನೆ ಎನ್ನ ತೀರ್ಮಾನ ಕೇಳಿ ನಿಕ್ಕೆ ಈತ ಅಹಂಕಾರ ಒಪ್ಪುನಾಗ ಎಂಕ್ ಖರ್ಚು ಮಲ್ತಿನ 2.5 ಲಕ್ಷ ಯಾನ್ ಎಂಕೇತ ಅಹಂಕಾರ ಒಪ್ಪೋಡು ಇಂದ ಸರಿ ನೆನಪುದಿಲ್ಲ ಇನ್ನಿಡ್ದು ಬೊಕ್ಕ ಈ ಎನ್ನ ಕಂಡನಿಲತ್ತು ಯಾನ್ ನಿನ್ನ ಬೊಡೆದಿಲ್ಲ ನೆನಪುದಿಲ್ಲ ನಿನ್ನ ಜೀವನ ನಿಕ್ ಎನ್ನ ಜೀವನ ಯಾನ್ ಕಂಡ ನೀರು ಬೊಡಿದ್ಯಾ ಅಂದು ಯಾನ್ ಬೊಡಿದ ಈರ್ ಕಂಡನೆತ್ತ ಅಂಚಾಂಡಲ ಬರ್ಪಣ ಬುಕ್ಕ ನಿಕ್ಕ ಅಧಿಕ ಪ್ರಸಂಗ ಈ ನಿನ್ನ ಸಾದಿ ಯಾನ್ ಎನ್ನ ಸಾದಿ ಈ ಮಲ್ಪು ನೆನ್ ಮಲ್ಪು ಯಾ ಮಲ್ಪು ನೆನ್ ಯಾ ಮಲ್ಪು ಪಾಪ ಯಾನಾರು ತಮ್ಮ ಕುಸಾಲ್ ಕುಸಾಲ್ ಮಲ್ತೀನಿ ಅರೆ ಈ ಪಿಸುರು ಅರ್ಪಂತುಲಿ ತುಕಾರ ಓಡಿ ಪೋಯಿರು ತುಪ್ಪೆ ವಿಷಯ ಬೇಟೆ ಇನಿ ಮದ್ಮೆ ಆಪುನಕಲ್ ಪೂರ ಎನ್ನಾನ್ ಕಲ್ಪು 2.5 ಲಕ್ಷ ಪಾಡಿಯ ದಾದ ಪ್ರಯೋಜನ ಕುಡಿಯದಿಗೆ ಐತಾಲ್ ಉಂಟು ಏತ್ ಬಂಗ ಅನ್ ಗೊತ್ತುಂಡಿ ಯಾನಂಜಿ ಉರುವಾಪನೆಗೆ ಪಾತ್ರೆ ಒಂಜಿ ಪೊಣ್ಣು ಪೊಂಜು ಓಡು ಆಂದ್ ಪಂಡದು ಯಾನ್ ಇಂದು ಉಂಡ ನಾನೈತೆ ಆನ್ ಬುಡೇದಿನ್ ಏರ್ ಏರ್ ಇಂದು ಏರ್ನ ಬುಡೇದಿ ಏರ್ನ ಯಾನತಿ ಸಾರ ಈ ಬುಕ್ಕ ಲಡಾಯಿ ಮಲ್ತನತ್ತೆ ಎಂಡ ఒక ಬಿಸಿಲು ಬರಿಂದ ಜೂಯಚ್ಚೇನ 2.5 ಲಕ್ಷ ಖರ್ಚು ಮಾಡ್ತು ಸಂದದ ಹೆಚ್ಚು ನನ್ನ ಲಡಾಯನ್ ಪರಜಿ ಪಂಡ ಸಾಲದಾಕಲ್ನ ಉಪದ್ರ ಉಂಟು ಏರು ಏತ್ ಪೊರ್ತುಗು ಬರ್ಪಿರಂದು ಬಂಡ್ರೆ ಆಪುಜಿ ಐಕ್ ಬೋರ್ಡ್ ಅದು ಬನ್ನಿ ಇಲ್ಲಲ್ಲಿ ಮತ್ತೆ ಜಾಗೃತೆ ಕೊಡತ್ತಾ ಅರೆ ಏಯ್ ಅವು ಏರ ಬತ್ತೀರಿ ಯಾನ್ ಇಜ್ಜಿ ಬಣ್ಣವ ಯಾನ್ ಯಾನ್ ಅಂದಂದು ಸಾಲ ಕೊಡ್ತನಾಕಲಿ ಅಕಲ್ ಕೊರ್ರ ಬತ್ತಿನ ತೊಂಡ್ರ ಬತ್ತಿನ ಗೊತ್ತಿಜಿ ಯಾನ್ ಅಲ್ಪೊಲ್ಲೆ ಯಾನ್ ಇಜ್ಜಿ ಬಣ್ಣ ಯಾನ್ ಇಜ್ಜಿ ಬಣ್ಣ ಅಂದಂದು ಬಾಕಿಲಿಗೆ ಎತ್ತದುಂಡತೆ ಬಲೆ ಪುರುಷ ಅಲ್ಲಿ ಆರೆ ಇಲ್ಲದ ಉಲ ಇಲ್ಲ ಪಿದ ಇಲ್ಲ ಇಜ್ಜಿರಿ ಇಲ್ಲದ ಉಲ ಇಲ್ಲ ಪಿದ ಇಲ್ಲ ಇಜ್ಜಿರಿ I ನನ್ನ ಉಳ್ಳೇರಿಂದ ಬೇತೆ ಬನ್ನೋಡಾರೆ ಪುರುಷ ಈ ಎಲ್ಲ ಜೊತೆ ಇತ್ತರೆ ಅಂದ ಇಪ್ಪೊಡೈನ ಇಲ್ಲ ಅನ್ನ ನಿನ್ನ ಇತ್ತದ ಈ ವರ್ತನೆಗೆ ಸರಿ ತೋಜಿಚಿ ಅನ್ನ ದಾದಂಡು ನಮ್ಮ ಗುಣ ನಡತೆ ನಮ್ಮ ಆಚಾರ ವಿಚಾರ ಬಾಕಿದಗಳು ನಾವೇನ್ ತೂದು ಕಲ್ಪೋಡು ಈ ತಪ್ಪು ಮಲ್ತಂದಲ್ಲ ಗೊತ್ತಾಡ ಒರ್ತಿ ಜವಂತಿ ಫೊಣ್ಣನ ಇಲ್ಲಲ್ಲಿ ಕುಲ್ಲಂದತ್ತ ಎತ್ತ ಸರಿಯಾ ಏರು ಜವಂತಿ ಇಂದು ಮದ್ಮೆ ಅದನ್ನ ಬುಡೇತಿ ಇಂದೇ ಮೂಲಕ ಅರಿಯ ಮುಂಗುಳಿ ಸೂತ್ರ ಮುಂಗುಳಿ ಮಂಗಳಸೂತ್ರ ಮಂಗಳೂರಿ ಸೂತ್ರ ಎನ್ನ ಬುಡೇದಿ ಯಾಪ ಮದುವೆ ಪುರಾಣಿ ಮದ್ಮೆ ನೀರು ಗಾಡಿ ಇಟ್ಟಿರ್ತಾರೆ ಬೇಲೆದವರು ಅಂದೆ 2.5 ಲಕ್ಷ ಮುಗಿನ ಮುಲ್ಪಡ್ದಿದೆ ಮುಟ್ಟ 50,000 ಆತು ಇದು ಕೈ ಬೇತಗುಲ್ಲ ಇಲ್ಲ ಬಂಗಾರ ಬಂಗಾರ ಗುಲ್ಲಾದಿ ಮುಲ್ಪಡ್ದಿದೆ ಮುಟ್ಟ 25 ಒಂಜಿ ಬಿರಿಯಲಿಗೆ ಆತನ 25 25 ವರೆ ಹೌದಾ ಇತ್ತ ಬಿಡಿದಿ ಉಂಟು ಮೇ ಬದಲಾತೇನ ದುಮ್ಮಂತ ಪರ್ಪುಣ ಬಾರಿ ಬಾರಿ ಜೋರು ಮಾಡ್ತಿದೆ ಬರ್ರೆ ಬಲ್ಲಿಂದ ಯಾಲ ಜೋರು ಮಾಡ್ತಿದೆ ಇತ್ತೆ ಸರಿ ಆತಿರಿ ಪರ್ಪುನ ಮುಟ್ಟುನಿ ನಾನೈತೆ ಅಲ್ಲಿ ಬಂದಳು ನಾನು ಇಲ್ಲಿ ಪರ್ರೆ ಬಲ್ಲಿ ಪಂತ ಅಲ್ಲಿ ಬಂತ ನಾನೈತೆ ಪರಂಡ ಜನ ಒಟ್ಟಿಗೆ ಅಂತ ಬುಡ್ಪುಜ ಅತ್ತ ಪರಂಡ ಬನ್ನಿ ಬರ್ರೆಜ್ಜಿ ಬರ್ರೆಜ್ಜಿ ಬಿಡ್ತೆ ಬಿಡ್ತೆ ಪೂರ ಬದಲಾಲ ಅಲ್ಲೇ ಗೊತ್ತಾಗ ನಾಳೆ ಗೊತ್ತಾಗ ಮದಿಮೆ ಮಾಡ್ಬೇಡ ಜೀವನದ ಒಂದು ಹಂತ ಮದಿಮೆ ಆಯ್ನೇಟ ಬದಲಾಯಿಜಿಂದ ಮದಿಮೆ ಆಯ್ನದ ಕೈಯರು ಬದಲಾಯಿಜನ ಆಯ್ಬಕ ಜೀವಮಾನೋಡು ಬದಲಾವಣೆ ನಿನ್ನ ಬದಲಾವಣೆ ನಾನು ತೋದನು ಅವತ್ಯ ಎಂಕ್ ವಿಸ್ಮಯ ತೋಜನೆ ತಾತ ಈತ ಬತ್ತ ಅಲಂಕಾರ ಬಲ್ತದಿರ ನಮ್ಮ ಇಡೀ ಕಲ್ಪನಾಪುರನು ಗೊತ್ತಿದೆ ವಿಷಯ ಓ ದೇವರೇ ಮದಿಮೆತೆ ಭಾರತಿಗೆ ಭಾರತಿಗೆ ಏರ್ಲೊಟ್ಟಿಗೆಯಾ ಏರ್ಲೊಟ್ಟಿಗೆ ಈರ್ದೆ ಬಂಡೆ ಚಾಲ್ಪುನು ಭಾರತಿ ಈರೇನು ಮೋಕೆ ಮಲ್ದಿ ಈರು ಭಾರತಿನ ಮೋಕೆ ಮಲ್ದಿ ಆಂಡ 4 ಜನತ ನಡುಟು 1000 ಜನತ ನಡುಟು ಈರೇಗೆ ಭೂತಮಾಲೆ ಪಾಡೋಡು ಬನ್ಪಿನ ಆಸೆಡ್ ಒಂದು ಪೂರ ಈತ ಖರ್ಚು ಮಲ್ತದೆ ಶೃಂಗಾರ ಮಲ್ತದೆ ಎನ್ನ ಮದಿಮೆಗೆ ಮದ್ಮೇರೆ ಈತ ಈತ ಓಡಿ ಬಿದ್ದಾರ ಎಂಕುಲು ಮದ್ಮೆದಿಲ್ಲ ದಿಂಜ ಬೇಲೆ ಉಂಡತೆ ಈರ್ನ ಮದಿಮೆತ ಎಂಕುಲು ಮತ್ತೆ ಅಡೆ ಹೋಗ್ಬಿಡ ಅಪ್ಪಗ ಮುಹೂರ್ತಕ್ಕೆ ದುಮ್ಮೆ ನಮ್ಮ ಎತ್ತೋರ್ ಎತ್ತೋಡು ಹೋಯ್ ಭಾರಿ ಒಂಜಿ ಸಂಭ್ರಮದ ದಿನಯ ಪೂರ ವ್ಯವಸ್ಥೆ ಆಗ್ತದೆ. ಅತ್ತ ವ್ಯವಸ್ಥೆ ಅನ್ಪು. ವ್ಯವಸ್ಥೆಗೆ ತಾಡ ಪುರ್ಸಡ ಬಂತನತ್ತ. ಓಲೆ. ಓಲೆ. ಬಲ್ಲ ಮಾರೆ. ಅರಸುಲೆ ಪೂರ ವ್ಯವಸ್ಥೆ ಆವೊಂದುಂಡು. ಅಂದ ಇತ್ತೆ ಪನ್ಪಿನಕ್ಲೆಗ್ ಮಾತೆಲ್ಲ ಬಂದಾತ. ಮಾತೆರೆಗ್ಲ ಬಂತೆ ಏರೆ. ಪನ್ಪಿನಕ್ಲೆ ಕೆಲವು ಜನ ಬರ್ತದೆ. ಪನ್ಪಿನಾಗ್ಲಿ ಪೂರ ಬಂತೆ ಏರೇ ಮಾತ ಕೇಂದ್ರ ಗೊತ್ತಿಜ್ಜಿ ಮಾತ್ರ. ವ್ಯವಸ್ಥೆ ಪೂರ ಆತುಂಡು. ಹಿಂದೆ ಈರು ದುಣ್ಣ ಹೆಚ್ಚಿಗೆ ಈರು ಬೆರೆಲ್ ತೋಜವಡು ಬೇಳೆ ಅಲ್ಪರ ಎಂಕುಲು ಈರು ಅಲ್ತು ಲಕ್ಕರೆ ಅಲ್ಲಿ. ಅದು ದುನ್ನದಾದ. ದುಣ್ಣ ಆರು. ಆಯ್ ಪಂಡಿನತ ಅರ್ಥ ಬೇತಾಪುಂಡು ಪಂಡ ನೆಕ್ಕು ದುನ್ನ ಆಪುಂಡುತ್ತೆ. ಐಕ್ ದುನ್ನತ್ತು ಈರು ಐಕ್ ದುನ್ನ ಆಪುಣೆಂಚ. ಅರಸತ್ತ. ಅರಸ. ಇಂದು ವ್ಯವಸ್ಥೆ ಪೂರ ಆಗ್ತದೆ. ಪೊನ್ನನ್ಲೆ ತಾರುಚ್ಚ ಪೊನ್ನನ್ಲೆ ತಾರು. ನೀರು ಬರ ನೀರು ಮದ್ಮೆ ನೀರು ಬರ ಮದ್ಮೆ ನೀರು ಬರ ಬರ್ತೀರಿ ಬರ್ತೀರಿ ಬರ್ತೀರಿ. ಸತ್ಯ ಭಾರಿ ಸಂತೋಷ. ದಂಡನೆ ಜೈ ಪರೆಪೋಯಿನೆ. ಪೊನ್ನಗನೇ ವರ್ತಮಾನ ತಿಕ್ಕಡಿ ನೇರವಾದ ಮದುವೆ ಆಯ್ತಾದೆ ಬೈದೆ. ಆವಡ್ ಭಾರಿ ಸಂತೋಷ. ಅಪ್ಪಗ ನನ್ನ ಕುಲ್ಲ. ನಿಖಲ್ ಮಾತ್ರ ಸುಧಾರಿ ಕೊಡು. ನೀರು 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 ಮದ್ಮೆ ಕುಲ್ಲು. ಅರ್ಧನಲ್ಲಿ ಅರೆಗೆ ಅಡ್ಡದಿದ್ದ ಐಕೆ. ವ್ಯವಸ್ಥೆ ಪೂರ ಆಗ್ತದೆ. ಪೊನ್ನನ್ಲೆ ಪೊನ್ನನ್ಲೆ ಯಾರು ಅವಳು ಪೊನ್ನನ್ಲೆ ತಾಲೆ ಪೊನ್ನನ್ಲೆ ತಾಲೆ ಪೊನ್ನನ್ಲೆ. ಶೃಂಗರಿಸಿದರ ಬಲಿಯರು. ಆದ ಅವಸ್ಥೆ. ಅಮ್ಮೇರು. ಅವ್ವಾತಿ. ಅಮ್ಮನ ಏರು ಮಲ್ತಾನು. ಅಮ್ಮೇಯರು. ಈರ್ಲೊಂಜಿ ಅವಸ್ಥೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮದಡಿಗೆ ಮಾತ ಎಂಚ ಬರೋಡು ಗೊತ್ತುಜ್ಜ. ಅವು ಸಂಖ್ಯೆ ತೋಜುನ. ಎಂಚಿನ ಅವಸ್ಥೆ ನಿಂಗೊಂದು ಆಡತ್ತ ಇಂಬೇನದ ಯಾಪ ಸುಧಾರಿನ. ಪರ್ದಾಯಿಕ ಬೂರ್ನಂಡ ಬೂರ್ದೇ ಪರ್ರೆ ಪೂಜ ಲಗಿ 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 ಲಗಿ. ಅಪೂರ್ವ ಎನ್ನ ಮದಿಮದ ಈ ಸುಸಂದರ್ಭಡು ಈ ಈ ಸ್ಥಿತಿ ಇಟ್ಟತ ಎಂಕೇತ ಮನಸ್ಸು ಬೇಜಾರಾವೊಂದುಂಡು ಗೊತ್ತುಂಡ. ಎನ್ನ ಆತ್ಮೀಯ ಸ್ನೇಹಿತೆ ಒಂಜಿ ಮದಿಮದ ಹೊರತುಗೆ ಇಂಚ ಆವಿಯ ಆವ ಆವ. ಕುಲ್ಲಾಲೆ ಕುಲ್ಲಾಲೆ. ಈಗ ನಿನ್ನ ಭಾರಿ ಬೇಜಾರಾವೊಂದುಂಡು ಭಾರಿ ಬೇಜಾರು. ಕುಲ್ಲಾಲೆ ಕುಲ್ಲಾಲೆ ಕುಲ್ಲಾಲೆ. ಒಂದು ತೋರ್ನ ತೋರ್ನ ಈಗ ತೋರ್ನ ತಟ್ಟಿಗೆ ತೋರ್ನ ತೋರಣ ತೋರಣ ಮದಿಮೆ ಮದಿಮೆದ ಮದಿಮೆದ ಸ್ವಯಂವರ. ಸ್ವಯಂವರ ಒಂದು ಸ್ವಯಂವರ ಪಿರಾವದ ಅಮ್ಮೇರು. ಇದು ನಮ್ಮ ಕುಲ್ಲಾಜಿ ನೇರಲ್ಲ ಊರ್ದಾಗ್ಲಲ್ಲ ಕುಲ್ಲಾದು. ಅತ್ತೆ ಮೂಲೆ ಕುಲ್ಲೆ. ಮಿತ್ತ ಕುಲ್ಲೆ. ಮೂಲೆ ಕುಲ್ಲೆ. ಎಲ್ಲ ಇತ್ತು. ಇಂಚನ. ಕುಲ್ಲೆ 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 ಮೆನ್ನು ತೋರ್ಚಿ ಮೆನ್ನು ತೋರ್ಚಿ ಕುಲ್ಲೆ. ಸೊಂಟಲ ಇಜ್ಜಿ ಜನಕ್ಕೆ ದಾನೆ ನಿಂಗರ ದಿನ ದಿಕ್ಕದ ಎಲ್ಲ ಇಜ್ಜಿ ಬಂತೇರ ಅವಳು ಎಲ್ಲ ಇಜ್ಜಿ ಬಂತೆ.